ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲರು ಮಾತೆಲ್ಲ ಸೌಖ್ಯ ಅಂದೇನುವೆ ಇನಿ ಬಯ್ಯಾಂಡು ಯಾನಿತ್ತೆ ಡ್ಯೂಟಿ ಇಟ್ಟು ಬರ್ತೀನಿ. ಇನ್ನು ಶುಕ್ರವಾರ ಅಂಚ ಇನಿ ಭಜನೆ ಉಂಡು. ಮಾಮಿ ಇಚ್ಚಿರು, ಮಾಮಿ ಬಂದಿತ್ತೆ ಲಾಸ್ಟ್ ವೀಡಿಯೋಡು. ಆರು ನಮ್ಮ ಮಗಳೆಲ್ಲ ಹೋಗ್ತಿರೋದು ಅಂಚ ನಮ್ಮನೆ ಯಾನ್ಲ ಎಲ್ಲಿಯ ಮಾನಿಲ್ಲ ಇರತ್ತೆ. ಅರ್ಲ ಭಜನೆ ಅನ್ಕೊಡತ್ತೆ ಪ್ರೇಕ್ಷೆಲ್ಲ ಹೆಚ್ಚಲ್ಲ ಕೋಡೆಲ್ಲ ಇಚ್ಚಿ ಒಂಥರ ಹುರು ಹಾಪುಂಡು ಅಂಚ ಕಾಂಡೆಯನ್ನು ಕುಕ್ಕುದ ಕಚ್ಚಿ ಮಾಡ್ತದೆ. ಐಟ್ರ ಅಡ್ಡು ಕುಕ್ಕು ಉಂಟು ಬೊಕ್ಕ ಇತ್ತೆ ಮೀನು ಕಲತ್ತೆ. ಮೀನನ್ನು ಕಚ್ಚಿ ಮಾಡ್ತದೆ ಪುನಃ ದಾದಂತ ಉಪ್ಪುನು ಮೀನು ಮುರುಮೀನು ಗೈಸ್. ಮುರುಮೀನು ಕಂತೀನಿ ಆಯ್ತಾ. ಚೋಲಿ ಪೂರ ಜಾರದು ಕೊಡ್ತೇರೆ ನಾನು ಕಟ್ ಮಾಡ್ಪೋಡು. ಅರೆಪ್ಪು ಇಪ್ಪೋಡು ಫ್ರಿಜ್ ಒಂಜಿ ಮಲ್ಲ ತೂಪುಡು ಅರೆಪ್ಪುಂಡು ಮೀನ್ದನೆ ಅದಿಪ್ಪೋಡು. ಹಿಂಗೆ ಒಂದು ಏನು ಕಜ ಆಡ್ತದೆ ವಿದಯ ಪುರ ಆಡ್ತದೆ వచ్చిదాನಗ ಸಾಕಂಡು ಲೇಟ್ ಲಾಟ್ ಗಂಟೆ 7 ಅವನು ಬರ್ತೇನೆ. ನಾನು ಮೀಕ ಬೊಕ್ಕ ತೂಕ ಭಜನೆ ಆಯ್ ಬೊಕ್ಕ ತೂಕ ದಾದ ಮಲ್ಪುನೊಂದು ಮೀನಿನ ಮತ್ತೆ ಪೂರ ಮುಟ್ಟಾರೆ ಪೋಂಡ ಒಟ್ಟಾರೆ ಹಾಕೋಣ ಅಂಚ. ಕುಂಟು ಪಿದೈಡುಂಡು ಮಡಿಪ್ಪರೆ ಉಂಡು ಮೇರು ನನ್ನ ಬರೋಡು ಬರ್ವೇರು ಅಂಚ. ನನ್ನ ಯಾರು ಕುಂಟು ಲೈಕಂತ ದೀಪೆ ಬೊಕ್ಕ ಫ್ರೆಶ್ ಅಪ್ ಹಾಕ ಬೊಕ್ಕ ತೂಕ ಮಡಿಪುನ ಪೂರ ರಾತ್ರಿ ತುಲೆ ಕತ್ತಲೆ ಉಂಡು ತೆಡಿಲು ಬರೋದುಂಡು ಬರ್ಸ ಬರ್ಪುನ ಅಂದ ಜೀ ತೋಜು. ಹಾಯ್ ಗೈಸ್, ಮೀದು ಒಂಜಿ ಭಜನೆಗೆ ನೈವೇದ್ಯ ಬಜಿಲ್ ಮಂತದಿಯೆ ಭಜನೆ ಅನ್ಪುನು ಯಾನ್ಲ ಅಂಟಿಲ್ಲ 2 ಜನ ಬೊಕ್ಕ ಸುಮಾರು ಬೇಲೆ ಉಂಡು. ಸಾಕು ಹಾಪುಂಡು ಏಪಲ್ಲ ಇತ್ತು ಬೇಲೆ ಇಪ್ಪುಜಿ ಬತ್ತದು ಹೆಂಗೆ ದುಂಬುದ ಎನ್ನ ದುಂಬು ಯಾನು ಬೇಲೆ ಪೋಂತದೆ. ಬಿಫೋರ್ ಮ್ಯಾರೇಜ್ ಬಿಫೋರು ಹೆಂಗಲ್ಲ ಪೊಸ ಇಲ್ಲತ್ತ ಪರ ಇಲ್ಲ ಅಡಿಪನಾಗ ಏನು ಬೇಲೆ ಪೋಂತೆ ಪೊಸ ಇಲ್ಲ ಬೊಕ್ಕ ಹೆಚ್ಚು ಬೇಲೆ ಬುಡ್ಡಿ ಅಂಚ. ಆ ಟೈಮ್ ಹಿಂಗೆ ನೆನಪಾಂಡು ವರಾನೆ ಫ್ಲ್ಯಾಶ್ ಬ್ಯಾಕ್ ಪೋಯೆ ಯಾನು ಬೇಲೆತ್ತು ಪೋದು ಬತ್ತದ ಅನಗ ಈತು ಬೇಲೆ ಎಪ್ಪೆತ್ತು ನಿಂಗೆ ಪಂಡ ಒಂದು ಮಾಮೂಲಿ ಅಂಡ ಮಸ್ತ್ ಆಫ್ಟರ್ ಲಾಂಗ್ ಟೈಮ್ ಇಂಚಾಯಿನಿ ಬೇಲೆಡ್ದು ಬರ್ತದೆ ಬೊಕೈತೆ ಪೊಲ್ಲುನತೆ ಬೇರೆ ಪುರ ಹಾಪುಂಡು ಕರ್ಮದ ಅಂಚ. ಒಂಜಿ ತಿಂಗೋಲಿ ಇಪ್ಪುಣಿಗೆ ಬೇರೆ ಮಾತೆ ಸ್ಟಾಫ್ ನಕಲು ಪಂಡೇರು ಒಂಜಿ ತಿಂಗೋಲಿ ಇಪ್ಪುಂಡಿರಿಗೆ ಬೊಕ್ಕ ತಾಲ ಹಾಪುಜಿ ಬೊಕ್ಕ ಅಡ್ಜಸ್ಟ್ ಹಾಪುಂಡು ಒಂದು ಹಾಪುಂಡು ಹೆಚ್ಚು ಬೇರೆ ಬೊಕ್ಕ ನೆಟೆಲ್ಲ ಬೇಲೆ ಹಾಪುಂಡು. ಮಿಷಿನ್ ದೊಂಕುನತ್ತು ಇಂದತ್ತ ಕರೆಂಟ್ದ ಅಂಡಲ ಕುಲ್ಲೊಡತಿ ಬ್ಯಾಕ್ ಸಪೋರ್ಟ್ ದಾಲ ಇಚ್ಚಿ ಹೊರಗರೆ ದಾಲ ಇಚ್ಚಿ ಸ್ಟೂಲುಡು ಕುಲ್ಲರೆ ಇಡೀ ದಿನ ಕುಲ್ಲೊಡತಿ ಅಂಚ. ಕಾಂಡೆರ್ದು ಮಧ್ಯಾಹ್ನ ಮುಟ್ಟ ಯಾನು ಫುಲ್ಲು ಜೋಶುಡಿಪ್ಪು ಮಧ್ಯಾಹ್ನ ಬೊಕ್ಕ ದಾಲೆಜ್ಜಿ ಬೇರೆ ಡಾಪುಜಿ ಏಪೊರ ಬೈ ಆತಜಿಂದ ಹಾಪುಂಡು ಅಂಚ. ಗೈಸ್ ತುಕ್ಕ ಭಜನೆ ಅನ್ಪಕ ಭಜನೆ ಅಂತದೆ ಬೊಕ್ಕ ಕುಂಟು ಮಡಿಪರೆಂಡು ಬೊಕ್ಕ ಮೀನನ್ನು ಕಾಯ್ಪು ಕಂತೋಜುಂಡು ಕಷ್ಟ ಮನ್ಪುನಾತು ದಿಜ್ಜಿ ತೂಕ ದಾದ ಹಾಪುಂಡು ಒಂದು ಸೊ ಬೊಕ್ಕ ತಿಕ್ಕ. ಹಾಯ್ ಗೈಸ್, ಮೀನು ತುಲೆ ಮಸಾಲ ತಾಗದಿ ಭಜನೆ ಪೂರ ಆಂಡು ಅದು ಇತ್ತು ಆ ಮೀನು ಇಂಚಿನ ಮಂಡೆ ಇಡೀ ಇರ್ತದೆ ಕವು ಮಂಡೆ ಇಡೀ ಕಾರದ ಬೆಸನೆ ಇಚ್ಚಿ ಐನು ತೂನಗನೆ ಒಂಥರ ಬೊಕ್ಕ ಕಚ್ಪು ತಿಂದ್ರೆ ಒಂದೊಂದು ಆಯ್ತಾ ಒಂದೇನು ಪೂರ ದೆತ್ತೆ ಪಾಡುವೆರ್ಗೆ ಇಡೀ ಮಂಡೆ ಅಂಡ ಯಾನ್ ಮಂಡೆ ತಿನ್ಪುಜಿ ಪಾಂಡಲ್ಲ ಬೊಕ್ಕ ಹಿಂಗೆ ಹೌದಾದನ ಸರಿ ಆಯ್ತಾಯ್ತಾ ಕೆಬುಲು ಉಂಡತೆ ಐನು ಪೂರ ದೆತ್ತದು ಕ್ಲೀನ್ ಮಂತದ್ದು ಫ್ರಿಜ್ ಇಡ್ದಿಯೇ ಹಿಂಗೆ ಮಾಸ ಮಾತ್ರ ಇಷ್ಟ ಯಾನು ಅವಳು ಇಲ್ಲಡೆ ಆಯ್ತಾ. ಮಂಡೇನು ಪಾಡ್ನೆ ಇಚ್ಚಿ ಮೀನ್ದ ಪೂರ ಐತಲ್ಲ ಮಂಡೆ ಪಾಡುವೆರು ಅಂಚ. ಸಾರು ಟೇಸ್ಟ್ ಹಾಪುಣಿಗೆ ಮಂಡೆ ಪಾಂಡ ಬೊಕ್ಕ ತಿನ್ಪೆರ್ಲ ಐಟು ಚೂರು ಮಾಸ ಇರ್ತದೆ ಏನು ತಿನ್ಪೆರು ಅಂಚ. ಕುಕ್ಕುದ ಕಚ್ಪು ಇತ್ತೆ ಬೆಚ್ಚದಿ ಒಂದುಲ್ಲೆ ತಲ ಹತ್ತಿಜಿ ಕಾಂಡೆ ಮಂದಿನ ಲಡ್ಡು ಕುಕ್ಕೊಂಡು ಕಾಂಡೆಗೆ ದಾಂಡಲ ಕಚ್ಪೋಡು ವೆಜ್ ಇನ್ನು ಟಿಫಿನ್ ದೆಕ್ಕೊಡು ಬೊಕ್ಕ ಮೀನು ಬೊಕ್ಕ ಅಂತ ತೈರಾಡು ಬೊಕ್ಕ ಕೈಪ್ಕ ಅದೇ ಪದೇಂಗಿ ಆಂಟಿ ಪದೇಂಗಿ ಕಂತು ಕೊರಿಯರು ಆರು ಶುಕ್ರವಾರ ಅದೇ ಅರೇನಿ ಒಂಜುನಸ್ ಅಂಚ ಪದೇಂಗಿ ಮಂತಿತ್ತೇರು ತೋಜುಂಡು ಅಂಚ. ಇದು ನೋಡಿ ಕುಂಟು ಮಡಿಪ್ಪರೆ ಉಂಟು. TV ಪ್ಲಗ್ ಬಾರ್ದೆ TV ಚಾಲು ಮಂದಿಚ್ಚಿ ಪಕ್ಕಡೆ ಏರಿಗೆ TV ಸೊ ಗಾಳಿ ಬರೋದುಂಡು ಬಡ್ಸ ಹಾಕ್ಪುಂಡು ಅಂದು ತೆಡಿಲ್ಲ ಗುಡುಗುಡು ಮಂತೊಂದುಂಡು ಶೋಕು ತಂಪು ಗಾಳಿ. ಸೊ ಬೊಕ್ಕ ತಿಕ್ಕಗ ಎನ್ನ ಮೊಬೈಲ್ ಚಾರ್ಜ್ಲ ಇಜ್ಜಿ ವೀಡಿಯೋ ಅಪ್ಲೋಡ್ ಆವೊಂದುಂಡಾತ್ರ ಗಂಟೆ ಎಡುಮ್ಮ ಇರುವಾಂಡು
ಅಂಡ ಇತ್ತೆ ಪೂರ ಲೇಟ್ ಆತೆ ಜೆಪ್ಪುನು ಮಾತೆರ್ಲ ಒಂಚೂರಿಯನ್ನ ವೀಡಿಯೋ ತೂದು ಜೆಪ್ಪಲೆ ಜೆಪ್ಪುನಾಗ ತೂವೊಂದು ಜೆಪ್ಪಿ ಸೊ ಒಕ್ಕ ತಿಕ್ಕು. ಹಾಯ್ ಗಾಯ್ಸ್, ಮುರಂದ ಲಾಗ್ ಆತೆ ಬಂದಿನಿ ಒಕ್ಕ ಬಂತಜಿ. ಸೊ ಒಂದು ಸಂಡೆ ಅವೇ ಸ್ಯಾಟರ್ಡೆ ಆಂಡ್ ಸಂಡೆ ಬರ್ತದೆ. ಸಂಡೆ ರಜೆ ಇನಿ ಕಾಂಡೆ ಆದು 10 ಗಂಟೆ ಅವನು ಬರ್ತದೆ. ಎನ್ನ ಆಲ್ರೆಡಿ ಆತಂಡೆ ಚಾ ತಿಂಡಿ ಪುರ ಕಡೆ ಆಗ್ತಾನೆ ಬೇಗ ಕಾಂಡೆ 2 ಮಂಟನಾಗ ಮೇರ್ನ ಆತಿಜ್ಜಿ ಮೆರೀತಲಕ್ಕಿನ ಸಂಡೆದೆ ಅಂಚಯ್ಯನ ದೋಸೆ ಬಂದ ಕಡೆ ಹಿಡಿತೆ ಉರ್ದು ಪಾದ ಸೋಕಾತನ ಬಂದ ಬೈದಲು ನಾನು ಅಂತ ಉಂಡು ಬಂದ ಮೇರೆಗೆ ತಕ್ಕೈತೆ ಮೈಕ್ ಮಕ್ಕ ಚಾದಿಯೇ ಆರು ಮೀದು ಫ್ರೆಶ್ ಅಪ್ ಆದ ದೀಪದಿ ಒಂದು ಲೇರು ಬೇಗರಿಗೂ ಮಸ್ತ್ ಲೇಟ್ ಆಂಡ್ ಅವು ದೀಪ ದೀಯರೆ ಯಾನ್ ಕಾಂಡೆ ದೀಯರೆ ದಾಯ ಪೊಪ್ಚಿ ಪಂಡ ಅಯ್ನ ಪೂರ ದೆಕ್ಕೊಡು ದಿನೊತ್ತು ದಿನ ದೆಕ್ಕರುಂಡು ಫುಲ್ಲು ಅಂಚ ಏನ್ ಕಾಂಡೆ ಅಯ್ನ ದೆಕ್ಕೊಂದು ಕುಲ್ಲುಂಡು ಎನ್ನ ಇದ್ದದ ಬೇಲೆ ಅಪ್ಪಜಿ ಅಂಚ ಏನು ಕಾಂಡೆನಕದು ಫುಲ್ಲು ಬೇಲೆ ಆಂಡೆ ಅವ್ರ ಹತ್ತ ಗಂಜಿಗೆ ಅರಿಲ ಬೇಗ ಬಿತ್ತಿಯ ಹೆಂಕ್ಲಗಿತ್ತು ಒಂಜಿ ಪಾರಂಡು ಒಂಜಿ ಕೋಡಿಗೆ ಅಂಚಾದ ಕಾಂಡೆ ಬೇಗ ಕಾಲ್ಗೆ ಅರಿ ಪಾಡ್ದೆ ದಿಕ್ಕೆಂಡು ಬಿದೈ ಬೇಯೊಂದು ದೆಯ್ಯು ನಾನು ಅಯ್ನ ಕದಿದ್ದು ಬೊಕ ಪೋಪಿನಿ ಮಸ್ತ್ ಭಯಂಕರ ಸೆಕೆ ಉಂಡು ಇನ್ನಿಲ್ಲ ಅಂಚ ಬೊಕ ಕಜಿಪು ಉಂಡು ಗೈಸ್ ಮುರು ಮೀನು ತೋಜದಿರ್ತದೆ ಅಯ್ನೆ ನಾನು ಕೋಡೆನೆ ಕಚ್ಪು ಮಾಡ್ತದೆ ಆಯ್ತಾನೆ ಕಜಿಪು ಉಂಡು ಬೊಕ ಬೈಯಾಕು ತೂಕ ಹಿಂಗೆ ಏರ್ ಬರ್ತಾರೆ ಗೊತ್ತಿದ್ದಿ ಮಾಮಿ ಎಲ್ಲ ಬರ್ಕೊಂಡು ಬಂತೇರೆ ಅಕ್ಕನಕ್ಕಳು ಬರ್ತಾರೆ ಅದಂದು ಗೊತ್ತುಜ್ಜಿ ಅಂಚ ಸೆಕೆ ಪೂರ ಬೈಲ ಆತನೇನು ಹೊರತ ಚುಮ್ಮಿಲೊಲ್ಲೊಲ್ಲು ಚುಮ್ಮಿತ್ತೆ ಫುಲ್ ನಾಟಿ ಆತೋಳು ವಾಕುರೆಪ್ಪುನು ಅಲ್ಲಿ ಎದೆ ಇದ್ದೋಳು ಅಲ್ಪ ಕ್ಲೀನ್ ಮಂದಜಿ ಅವು ಬೈಯಾಗದಿತ್ತೆ ಯಾನು ಒಂಜಿ ಬೇಲ್ ಜಾಲಟ್ಪಿನ ಲೇಳು ಇತ್ತೆ ಅಡ್ತಂಡ ಬಯ್ಯನ ಕೂಡ ಕಜವಪ್ಪ ಎನ್ನ ದೋಸೆ ಕಾಯಿಂಡ ಅಂದು ಚುಮ್ಮಿನ ತೋಜಾರಬಹುದು ಇಚ್ಚಿ ಮೆಲ್ಲದಿತ್ತೆ ಒಂತೆಪ್ಪುಂದೆ ಒಂತೇನೆ ನಾನು ಅರಿಪಾಡ್ತೀನಿ ರಡೆ ಜನತೆ ಚಾಯ್ ಕಣ್ಣ ಚಾ ಕೆಲವರು ಕಮೆಂಟ್ ಪಾಡುವರು ನಿಖಲ್ದಾನೆ ಕಣ್ಣ ಚಾ ಪೇರ್ದ ಚಾ ಪರ್ಪು ಚಾರ ಅಂದು ಅಂಚದಲ್ಲೇಜಿ ಪರ್ಪ ಮಾತೆರೆಗೆ ಲೈಕ್ ಆಪುನ್ ಕಣ್ಣ ಚಾನೆ ಅಂಚ ಅದು ಕಣ್ಣ ಚಾ ರೋಡ್ ಮಾತ್ರ ಗೈಸ್ ದೊಂಬುಡು ಫಾರ್ ಆಪುಜಿ ಮೋನೆಗೆ ಹಾಕೊಂಡು ದೊಂಬು ರೋಡುದ ಬೆಚ್ಚ ಸೂತ ಕೈತಲ್ಲ ಕುಲ್ಲಿಲ್ಲ ಕಾಪು ಇಂಗ್ಲು ವಾರ ಇಡೀ ಕೌಲಾಯ್ಡೆ ಪೋತೆ ಇನಿ ಒಂಜಿ ಪಿದಾಯಿ ಬರ್ತೀನತ್ತೆ ಒಂದು ಆ ಒಂದಿಜ್ಜಿ ಮೋನೆಗೆ ಹಾಕೊಂಡು ಸೂ ಹಾಕಿಲ್ಲ ಕಾಪು ಹೋ ದೇವರೇ ಮುಲ್ಪ ಡ್ರ್ಯಾಗನ್ ಉಂಟು ಹಾಗೆ ಪೂರ ಬಾಡ್ದ ಮರಿಯಲೋಡ ಹಾಪುಂಡೆಟೆ ಮಸ್ತ ಡ್ರ್ಯಾಗನ್ ಫಿಶ್ತದೆ ಏನೇಲೆ ಅದೇ ಯಾವುದು ಇಲ್ಲು ಅಕಲ್ನ ಇಲ್ಲು ಸುತ್ತಲ್ಲ ಉಂಟು ಈ ರೋಡ್ ಟೀಚರ್ ಆದದ ಗೈಸ್ ನಮ್ಮ ಬತ್ತೀನಿ ಆಂಚನ್ ಸಿಲ್ಕ್ ಚೆನ್ನ ಮಸ್ತುಲ್ಲೇರಿನಿ ಆಂಚಂಡ್ ಹಬ್ಬ ದೊಂಬುಗು ಸಾಕಣ್ಣಿಂಗ್ಲಿಗೆ ಬರ್ತದೆ ವಾ ದೊಂಬು ಗೈಸ್ ಕಾಡು ಬೈತೆ ಎಂಕಲ್ ಅಂಗಡಿ ಪೊಗ್ಗುದುಂಡತೆ ಏತ್ಕಂಡವಿ 2 ಗಂಟೆ ಒಂದು ಬರ್ತದೆ ಕಡಪ ಗಂಟೆ ಬೈತ ನಲ್ಲ ಪರ್ಚೇಸ್ ಆತಚ್ಚಿ ಎಂಕಲ್ನ ದಾದಾಪುರದ ತೊಂದ ಅಂತ ಲಾಸ್ಟ್ಗೆ ತೋಜಾವ ಎಂಕಲ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಬರ್ತಂಡತೆ ರೈತಲೆ ಕೊಡು ಶಾಪಿಂಗ್ ಜನಕ್ಕೆ ತರೆ ತಿರ್ಗುಂಡು ನೀರು ಬರೋದಿರ್ಲಿರು ಸಾರಿ ಹೆಂಗ ಊಲಲ್ಲ ಐಕ್ಯ ಒಂದು ಇಜ್ಜಿಂಡ ಯಾಂತದ ಆರ್ನರ ಪರ ಪಾತ್ರ ಇತ್ತೆ ಜೆಂಟ್ಸ್ ನೈಟಲ್ಲ ಅರೆಗೆ ಶರ್ಟ್ ಇರುತ್ತೆ ನಮ್ಮೆಲ್ಲ ಉನಸಲಾತಿಜ ಒಂದು ಸೈಡ್ ಬಡ ಒಂದುಂಡು ಜೋರು ಹೆಂಗೆ 1 ಗಂಟೆ ತನಕ ಬಡಾರೆ ಶುರು ಆಗ್ತದೆ ಹೆಂಗೆ ನಿಜ ಸಾರಿ ಪತ್ತಿನ ಇಜ್ಜಿ ಊಲ ಕಣ್ಣಿಗೆ ಪತ್ತೊಂದು ಇಜ್ಜಿ ಒಕ್ಕ ಲಾಸ್ಟ್ ಗೊಂಜಿದೆ ತೊಂಡು ಮೇರ್ನ ಸೆಲೆಕ್ಷನ್ ಉಂಟು ಎಡೆ ತೋಜುಂಟೆ ಅಂಚ ನಿಕ್ಲೆ ಲಾಸ್ಟ್ಗೆ ತೋಜಾವೆ ಪೂರ ಜನ ಇರ್ಲಿ ಇಜ್ಜಿನಿ ಸಂಡೆ ತಿದ್ಲಿ ಖಾಲಿ ಉಂಟು ಲೇಡೀಸ್ ಇರ್ಲಿರ್ ಮದ್ನೆದ ಪರ್ಚೇಸಿಂಗ್ ಪೂರ
ಜಂಚಿದ ಅಂಡರಪ್ಪ ಎತ್ತು ಪೋಪಿನ ಅಕ್ಲು ಫುಲ್ ಲೇಡೀಸ್ ದೆತ್ತು ಪಾಡ್ದು ಅಕ್ಲಿಗೆ ಒಂಜಿ ಅದು ತೂ ಅಚ್ಚ ಇಷ್ಟ ಅಚ್ಚ ಒಂಜಿ ಕಾಸು ಕೊತ್ತುದೆ ತೊಂಡು ಇಷ್ಟ ಅವು ಅಂಗಡಿ ದಕ್ಲೆಗ ಅವು ಓ ಕೊಂಜೋಕುಲು ಬರೋದನ್ನ ಗೊತ್ತಿಲ್ಲ ಹೇ ಇತ್ತ ಅವು ಅಕ್ಕಲ್ ಕಣ್ಣಾರು ಪೋಯಿ ಜ್ಞಾನದಲ್ಲ ತಿಂಕದಲ್ಲ ಅಕ್ಲೆ ಕಲ್ಲರ್ ತಿಕ್ಕೊಂದಿಚ್ಚ ಸೊ ಬೊಕ್ಕ ತಿಕ್ಕಗ ಹಿಂಗ ಬೋಡಾಪುಂಡು ಜೋ ಗೈಸ್ ಎಂಕ್ಲೊಂಜಿ ಹೋಟೆಲ್ ಬತ್ತ ಹೋಟೆಲ್ ಕುದರ್ ತೀಯರ ಕಲ್ಪನೆ ಚಂದ ಕೈತಲ್ ಮಸ್ತ್ ಬೋಡಾತನು 2 ಗಂಟೆ ಬಿಲ್ಲು ಮಾತ್ರ ಉದ್ದಾತು ಗೈಸ್ ಬಿರಿಯಾನಿ ಬಾರಿ ಅಪ್ರೂಪಡ್ ಬಿರಿಯಾನಿ ರಪ್ಪ ತಿನ್ಕ ಜೋರ್ ಬಡಾತನು ತಿತ್ತಿಲುಂಡಿ ಎಗ್ಗತ್ತು ಚಿಕನ್ ಅಲ್ಲ ಗೈಸ್ ಟಿಕ್ಕದೆ ತೊಂಡ ಟಿಕ್ಕ ಲೆಗ್ ಪೀಸ್ ಹಲೋ ಹಲೋ ಇದೆಂಡೆ ನೀವು ರಪ್ಪ ಒಂದಾರು ತಗೊಂಡು ಗೈಸ್ ಅಲ್ಲಿ ಒಂದು ಹೋಟೆಲ್ ಎಡ್ಡೆತ್ತನು ಸ್ವಾದಿಷ್ಟವಾದಿತ್ತು ಆತ ದೊಮ್ ಭಯಂಕರ ದೊಮ್ಮುಂಡು ಎಂಕ್ಲೆ ಪಾರ ಆಪುಜಿ ಯಾಕೆ ಚೂರು ರೆಸ್ಟ್ ಊಟ ಮಾಡಿ ಹಾಯ್ ಗೈಸ್ ಎಂಕಲು ಬೋದು ಬೈದ ಅಂಚನೆಗೆ ಬೋದು ಬಂದಾಗ ಹಬ್ಬ ದೊಂಬು ನೆಟೆ ಪೂರ ಎಂಕು ಉರಿಯೊಂದುಂಡು ದಾದಂದು ಗೊತ್ತುಜ್ಜಿ ಗ್ಲಾಸ್ ಪಾಡ್ತಾ ಗ್ಲಾಸ್ಗೆ ದೊಂಬ ಹಾಕುತ್ತ ಅದನ್ನ ಫುಲ್ಲು ಇಂಚಿನ ದೊಂಬು ಗೊತ್ತುಂಡಿ ಮಾರ್ಗದ ಬಗ ನಮ್ಮ ಸೂತ ಮಿತ್ತು ಪೋಯ್ಲೆಕ್ಕ ಅಂಚೆನೆ ಅವಂತು ನಿಂಗೆ ಇದು ಸೂತ ಕೈತಲ್ಲ ಉಂತು ನಂಗೆ ಎಂಚ ಬೆಚ್ಚ ತಾಗುಂತುಲೆ ಅಂಚ ಸೇಮ್ ಅವೇ ಫೀಲ್ ಈ ಬನ್ನಗೊಂತೆಂಕ್ಲೆಗ್ ಒಂತೆ ಒಂದು ತಿಕ್ಕಂಡು ನೆರೆಲ್ ತಿಕ್ಕಂಡು ಪಂಡ ಮೋಡ ಆದಿತ್ತನು ಅಂತೆ ಅಂಚ ಇತ್ತ ದೂರೋಡು ಗುಡುಗುಡು ಮತ್ತೊಂದು ಎಂಗಲ ಇಂಚಿ ಬರ್ಸನೇ ಬೈಚ್ ಇನ್ನಿಲ್ಲ ಬರ್ಪುನಂತೂ ಗ್ಯಾರಂಟಿ ಕೊಪ್ಪುಶಿ ಅಂದೆ ಪಂಡ ಬರ್ಪುಜೋ ಏಪಲ ಆತಿ ಗುಡುಗುಡು ಆಪುನು ಪೊಪ್ಪುನು ಅಂಚ ಆಂಚಂಡು ಕಂದಿನ ಅಲ್ಲೇ ಮೂಲುಂಡು ಫುಲ್ ಪ್ಯಾಕೇಜ್ ಡ್ರೆಸ್ ಸೊ ಎಂಗಲ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಕೈತಲ್ ಪತ್ತಂಡ ಅದೇ ಐಕೋಸ್ಕರ ಎಂಗಲು ಒಂಜಿ ಡ್ರೆಸ್ ತೆಪ್ಪಗಾನು ಪೋಯ್ನಿ ಅವಲ್ಲ ಈತ ಪತ್ತೊಂದು ಬತ್ತ ಸೊ ನೆಟ್ ದಾದಾಪುರ ಉಂಡು ಯಾನು ಒಂದು ವೀಡಿಯೋಡು ಪಾಡುಜಿ ನೆಕ್ಸ್ಟ್ ವೀಡಿಯೋಡು ಪಾಡುವೆ ಸಾರಿ ನೆಕ್ಸ್ಟ್ ವೀಡಿಯೋ ತುಲೆ ಬೊಕ್ಕ ಮಾಮಿಲ್ಲ ಬತ್ತೇರಿ ನೀಯೇ ಬತ್ತೇರಾರು ಆರೊಂಜಿ ವಚ್ಪೆ ಮದ್ಮೆ ಪೋದಿತ್ತೇರು ಅವಳು 2 ಜನ ಸಬ್ಸ್ಕ್ರೈಬರ್ ತಿಕ್ಕೇರಿಗೆ ಪಂಡೇರಿಗೆ ವೀಡಿಯೋ ತುಪ್ಪ ಅಂದು ಸೊ ಥ್ಯಾಂಕ್ ಯು ಮಾತೇರೆಗ್ಲ ಮಾಮಿಂದ ಗೊತ್ತಪತ್ತದ ನಿಖಲ್ ಪಾತಿರುವರತ್ತಿ ಅವು ಒಂಜಿ ಖುಷಿತ ವಿಚಾರ ಅಂಚ ಪನೊಂದು ಇನ್ನಿತ ವೀಡಿಯೋ ನೀಟಿಗೆ ಎಂಡ್ ಮಂತೊಂದುಲ್ಲೆ ಇನ್ನಿಯೇ ಪಂಡ ಅವೆನ್ ತೋಜಾರೆ ಆರ್ಲ ಬೋಡು ಎನ್ನೊಟ್ಟುಗು ವೀಡಿಯೋಗು ಅಂಚಾಗೋಸ್ಕರ ಆ ರೀತಿ ಪೋಯಿರು ಪಿದೈ ಪೋಯಿರು ಅಂಚ ಅದಾವು ನೆಕ್ಸ್ಟ್ ವೀಡಿಯೋಡು ಬರ್ಕೊಂಡು ಸೊ ನೆಕ್ಸ್ಟ್ ವೀಡಿಯೋಗು ಕಾತಂದಿಪ್ಲೆ ಈ ವಿಡಿಯೋ ನೀಟೇಗೆ ಎಂಡ್ ಮನ್ಪೆ ನಿಕ್ಲೆಗೆ ಇಷ್ಟ ಆವಂದೆ ನಿನ್ವೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬಾಯ್